ಈಗ ಕಾರಣ ಎಂಚಿನ ಮಂಡ ನಮ್ಮ ಮೂಲೆ ಒಂಜಿ ಸರ್ವೆ ಗ್ರಾಮದ ಕೈತಲು ಶಾಂತಿಗೂಡು ಪನ್ಪುನ ಒಂದು ಜಾಗ ಉಂಟು. ಅವಳು ಮರಕೂರ ಬಟ್ಟೆ ಇರ್ನಿತ್ತೆ ಬ್ರಾಹ್ಮಣ ಸಮಾಜ. ಹಾಯ್ ಫ್ರೆಂಡ್ಸ್, ಎಂಚೊಲ್ಲ ರ್ಯಾನ್ ಸೂಪರ್ ಉಳ್ಳ ನಿಗಿಲ್ಲ ಸೂಪರ್ ಉಳ್ಳ ರ್ಯಾನ್ ಎಂದುಪ್ಪೆ ಅಂಚನೆ ಲಾಸ್ಟ್ ವೀಡಿಯೋಡು 200 ವರ್ಷದ ಸೊರಕೆ ತರವಾಡು ಪರಾತಿಲ್ಲದ ಇತಿಹಾಸ ಮದ ತೆರಿಯತ ಅಂಚನೆ ನೀ ಪಿಲಿ ಭೂತದ ಇತಿಹಾಸ ಮದ ತೆರಿಯೋನ್ಕ ಏನ ಅಜ್ಜ ಏನ ರಾಜಶೇಖರ ಆಳ್ವೇರು ಇತಿಹಾಸ ಮದ ಪನ್ಪೇರು ಇದ ಪಿಲಿ ಭೂತ ಎಂಚ ಬೈದಿನಿ ಒಲ್ತು ಬೈದಿನಿ ಮದ ಇತಿಹಾಸ ಮದ ಕೆನ್ಕ ಬೇರೆ ಮಾತ ಪನ್ಪೇರು ಬಲೆ ತೂಕ ತಿಂಗಳನ್ನ ಬಾಲೆ ಪಂಡಿ ಒಂಜಿ ಇತಿಹಾಸ ಒಂದು ತಿರಿಯೋಡು ಅನ್ಬಿಡದ ಒಂಜಿ ಮಲ್ಲ ಸಂಗತಿ ಅವು ಅಂಚಾದಿ ಮುನಗ ಎಂಚಿನ ನಮ್ಮ ಇತ್ಯದಾಗ್ಲನಲ್ಲ ಎಂಕ್ಲ 25 ವರ್ಷ ಆಯ್ನೆ ಅಂಡ ಇತಿಹಾಸದ ಕೆಲವು ವ್ಯವಸ್ಥೆಯನ್ನು ಹಿರಿಯಾಗ್ಲಿ ಎಂಕ್ಲೇ ಪಂಡದು ಗೋರ್ತಾನೆ ಅಂಚ ಕಿರಿಯಾಗ್ಲಿ ಪಂಡು ಅಂತಲ್ಲ ಪಿಲಿಭೂತ ಪನ್ಪುಣ ಇಟ್ಟು ಸುಮಾರು ನಮನೆ ಉಂಡು. ವ್ಯಾಘ್ರ ಚಾಮುಂಡಿಂದ ಒಂಜುಂಡು, ಪಿಲ್ಚಾಮುಂಡಿಂದ ಉಂಡು. ಆಂಡ ನಮ್ಮ ದಕ್ಷಿಣ ಕನ್ನಡ ಪುತ್ತೂರು ಬಣ್ಣಗ ಎಂಚಿನ ಮಣ್ಣು ಒಂಜಿ ಪಿಲಿಭೂತ ಅಂತ ಬರ್ತದೆ. ನೆಕ್ ಇತಿಹಾಸ ಎಂಚಿನ ಪಿಲಿಭೂತ ಸುರುಗಿ ಈಡೇ ಬರ್ತದ ಬಾಕಿ ದಿಕ್ಕು ವ್ಯಾಘ್ರ ಚಾಮುಂಡಿ ಪಿಲಿ ಚಾಮುಂಡಿಂದ ಆತು ಪೋತನೆ. ಈಗ ಕಾರಣ ಎಂಚಿನ ಮಂಡ ನಮ್ಮ ಮೂಲೆ ಒಂಜಿ ಸರ್ವೆ ಗ್ರಾಮದ ಕೈತಲು ಶಾಂತಿಗೂಡು ಪನ್ಪುನ ಒಂದು ಜಾಗ ಉಂಟು. ಅವಳು ಮರಕೂರ ಬಟ್ಟೆ ಇರ್ನಿತ್ತೆ ಬ್ರಾಹ್ಮಣ ಸಮಾಜ. ಅದು ಮಲ್ಲ ಮುಂಕುಳು ಅಂಚತ ಆರೆಗೆ ನಮ್ಮ ಮುಲ್ಪದೆ ಸರ್ವೆ ಗ್ರಾಮದ ಒಂಜಿ ಪೊಣ್ಣನ ಮಜ್ನಾತ್ ಕುರಿಯೇರು ಐಟೆಂಜಿನ ಜಾವಕ್ಕೆ ಮಜ್ನಾಲ್ ಪನ್ಪುನ ಅಪಾಂಡ ಎಂಚಿನ ಬ್ರಾಹ್ಮಣ ಸಮಾಜಡು ಜೋಕ್ಲೇನ್ ಪುರ ಎಂಜಿನ ಮದಿಮಾಲ್ ಜೇವು ಒಂದು ಪುರ ಪನ್ಪುನ ಅಂಚಿನ ಕ್ರಮ ಇತ್ತನು ಪಂಡ ಅಕ್ಲೆ ಒಂಜಿ ಗೌರವ ನಮ್ಮ ಮಾತೆರ್ಲ ಕೊರ್ಪುನ ಗೌರವ ಆಗ್ಲಿಗೆ ಅಂಚಾ ತಿಪ್ನಾಗ ಲಾಸ್ಟ್ ಗಣ ಈ ಎಲ್ಲಿಯಾಡ್ತಾರ ಮಜ್ಮಾಯಿನಂಚಿನ ಪುಂಜು ತೀರ್ಪೋಯಿರು ತೀರ್ಪೋತನ ಪಿಂಡ ಬಿಡ್ರ ಅಂದು ಉಬಾರ್ಗ ಪೋಯಿರು ಅಪ್ಪಗಬರ ಏತ್ಲ ಬೋಡೆನಾಥ ಇತ್ತದ ಮಟ್ಟು ನೇತ್ರವದ್ದಲ್ಲ ಮುರುಕುದಿಜ್ಜ ಒಂದು ಉಳಿತಾತಿಜ್ಜಣ ಅಪ್ಪ ಬೋಡೆನಾಥ್ ನೀರಿತ್ತಂದ್ರೆ ಅಂಚಾರು ಬುಡೇತಿನ ಅರ್ನ ಬುಡೇತಿನ ಪಿಂಡೋನು ಬಿಡುತ್ತು ಲಕ್ಕದ ಬಣ್ಣ ಒಂಜಿ ಪೂ ಲಕ್ಕ ಒಂದು ಬತ್ತದು. ಆತನ ಬಾಲೆ ಈ ಜಾವಕಿ ಮಜ್ಮೇಲೆ ಏನು ಇತ್ತೇರು ಆರಿನ ಜಾವಕಿ ಮಜ್ಮೇಲೆ ಅಲ್ಲ ಅನ್ಪೇರು ದೇವಕಿಯಿಂದಲ ಪನ್ಪೇರು ಅಂಚಾತಿಪ್ಪನಾಗ ಒಂಜಿ ಪೂ ಬರ್ತದೆ ಅಪ್ಪಗ ಬ್ರಾಹ್ಮಣ ಸಮಾಜಡು ಒಂಜಿ ಜುಟ್ಟು ದೀಡ್ನ ಕ್ರಮ ಅಂದ್ ಇತ್ತು ದುಂಬು ಇತ್ತೆಲ್ಲ ಕೆಲ ಜುಟ್ಟು ಐಕೆ ಬೇರೆ ಆ ಪೂ ಬತ್ತನ ಮಂಡದ ಇನ್ನು ಒಂದು ಮಲ್ಪೇರು ಎಂಜಿನ ಮಂಡ ಆ ಪೂನು ತೇಲೊಂತು ಬತ್ತನ ಪೂ ಐನ್ ಮೆಲ್ಲ ಕರೆಕ್ ದೀರು ದೀತು ಬತ್ತೇರ 6-40 ಕಾರ್ಯಕ್ರಮ ಎಂಚಿನೊಂಡ ದಕ್ಷಿಣ ಕಾಶಿ ಪನ್ಪನಮ ಇತ್ತದ ನೆಟ್ಟು ಆಲ್ಪಡ್ದು ಸೀದ ಬಣ್ಣಗ ದಾನ ಒಂಜಿ ಆ ಶರೀರವಾಣಿ ಆಯ್ನ ಮಟ್ಟ ಅರೆ ಆಣಿಗೆ ಆತನ ಬೇರೆ ಏರು ಇದಾಯ್ತ ಒಂದು ಕೇಂಡ್ಯಾರ ಅರೆ ಒಂದು ಶಬ್ದ ಕೇಣ್ಣೆ ಆರು ಕೇಣ್ಣೆ ಶಬ್ದ ಅಂಡ ಒಂದು ಎಂಚಿನ ಪಾತೆರ್ನ ಮಟ್ಟ ಅಂಚಾತನಗ ಯಾನಿಂಚೆಂಚ ಒಂದು ವಿಷ್ಣುನ ಅವತಾರ ಆತ ಬರ್ತದೆ ಅಂಚ ಏನನು ಎಂಚ ನುಮಲ್ಪ ಏನನು ಅಂದ ಎರಡು ಎಂಚ ಈ ತುಂಬ ಉಂಪ ಐಕೆ ಯಾರು ಮರ್ಕುರ ಭಟ್ರೆ ಪಂಡೇರಿಗೆ ದೇವರಂದಂಡ ತೆರಟ್ಟು ತುಂಬ ಉಂಟ ದೈವ ಅಂದಂಡ ಪುಗ್ಗೆಲ್ಟು ತುಂಬ ಉಂಟಾನೆ ಪುಗ್ಗೆಲ್ಟು ಅಂಚಾತ ಬಣ್ಣಾಗ ಏನಪ್ಪ ದೈವ ಆತ ಬತ್ತದೆ ಇಂಚೆಂಚಾತ ಬತ್ತದೆ ನಿನ್ನೊಟ್ಟಿಗೆ ಬರ್ಪೆ ಎಂಕ್ ಈರು ಪಂತೆರ ಆಯ ಪಂತೆರ ಗೊತ್ತಿಂದಲ್ಲ ಇನಿ ಕೊಡದ ಇತಿಹಾಸ 200 ವರ್ಷದ ನಮ್ಮ ಇಲ್ಲಿ ಮಾತ್ರ 300 ವರ್ಷ 400 ವರ್ಷಗಳ ಇತಿಹಾಸ ಅಪ್ಪಗಂದು ಮುಯ್ತ ಮಾಡಿತ್ತನ ಅಥವಾ ಜೋಂಪುಡಿ ಇತ್ತನ ನಂಕದಾಲ ಗೊತ್ತೇ ಒಂದು 5 ತೂಕ ಮಾತ್ರ ಅಂಚಾತ್ 5 ತೂಕ ಬತ್ತ ಅನಾಗ ಆಂಡ್ ಬಂಡೇರಿಗೆ ಎಂಕೊಂಜಿ ಒತ್ತೆ ಕೋಲ್ತಿರಲ್ಲ ಪುಂಡಿ ಮುದ್ರೆ ಬೊಳಂತೆ ಇರ್ತಾವ ಒಂಜಿ ಪುಂಡಿ ಮುದ್ರೆ ಮಾಡ್ಕೊ ಆ ಪುಂಡಿ ಮುದ್ರೆಗಳು ಒತ್ತೆ ಕೂತಿರಿ ಎಂಕೊಂಜಿ ಆವಾನೆ ಕೊರು ಆತಿತ್ತಿಂದ ಯಾರು ಎಂಗ ಬುಕ್ಕದಾಲ ಬೋಡ್ಚಿ ಅಂಚ ಏನ್ ಹೇಳ್ತಾರ ಆವು ಬಂಡೇರಿ ಏರಿ ಮರಕೂರ ಬಟ್ಟೆ ಇರಲ್ಲ ಬತ್ತೇರಿ ಅಲ್ಪಡ್ದು ಬುಕ್ಕ ಅವೇ ಮರಕೂರುಡು ನಮ್ಮ ಕೈತಲ್ಲಿ ಉಳ್ಳ ಶಾಂತಿಗೂಡದ ಕೈತಲ್ಲಿ ಆ ಬಣ್ಣ ಸರ್ವ ಗ್ರಾಮದ ಆಪಿತ ಬಿಡುತ್ತ ಶಾಂತಿಗೂಡು ಬಣ್ಣ ಜಾಗೆಟು ಉಳ್ಳ ಜನ ಬ್ರಾಹ್ಮಣ ಸಮಾಜದ ಮಲ್ಲ ಜನಕುಲ ಇಲ್ಲಿ ಇತಿಹಾಸ ಉಂಡೈಕ್ ಇತ್ತಲ್ಲ ಉಂಟು ಉಂಡು ಜನಲೇರು ಅಕ್ಲ ನಾ ಕುಟುಂಬದ ಅಕ್ಲ ಬರೋಲ್ಲೇರು ನಮ್ಮ ಸೊರಕೆ ತರವಾಟೆ ಎಂಚ ಉಳ್ಳೇರ ಅಪ್ಪಗ ನಮ್ಮ ಸೊರಕೆ ಡಿತ್ತನ ನಮ್ಮ ಬಳ್ಳಾಳ್ರ ನಗಲಿ ಜೈನ ಬಳ್ಳಾಳ್ರು ಬಣ್ಣ
ನಮ್ಮ ಪೂರ ಅಕ್ಲನ ಬಂಟನಗ್ಲಿ ಒಣದು ಪಂಡ ಅಕ್ಲನ ಸೇವಕ ಇರ್ಲ ಅತ್ತು ಅಕ್ಲ ಒಂಜಿ ನಮ್ಮನಿತ ಒಂಜಿ ಸೆಕ್ಯೂರಿಟಿ ಗಾರ್ಡ್ ಇತ್ತನ ಒಟ್ಟು ಅಂಚಾತಿತ್ತನಗ ಜಾವಕ್ಕೆ ಮಜ್ಮಾಲ್ ಅವಲಿತ್ತೇರು ಜಾವಕ್ಕೆ ಮಜ್ಮಾಲ್ತನ ಬೇರೆ ಭಟ್ರು ತೀರ್ವೇರು ಏರು ಮರ್ಕೂರ ಭಟ್ರು ತೀರ್ವೇರು ಆತನಗ ನಮ್ಮ ಮುಟ್ಟಡೆ ಇತ್ತನಂಚಿನ ಆರ್ನ ಅಪ್ಪ ಇಲ್ಲದ ಎಲಿಯ ಬೂಡುದ ಅಕ್ಲಿ ಕುಟುಂಬದಾಗ್ಲಿ ಬಾಲ್ಯನ್ಲೆ ತವತ್ತೀರು ಅಗ್ಲಿನ ಟೆನ್ಷನ್ ಅನ್ಮಂಡ ಒಂಜಿ ಜೇವುಂದು ಎಲ್ಲೆ ಪೊಡಿ ಬಾಲ್ಯನ ಪೂರ ಜೇವುಂದು ಅನ್ಮನೆ ನಮ್ಮ ಪೂರ ಜೇವುಂದು ಅನ್ಮನೆ ಅಂಚ ಕೊಣದು ಬಣ್ಣ ಈ ಬೂತಲ ಒಟ್ಟಿಗೆ ಬರ್ತದೆ ಒಟ್ಟಿಗೆ ಪಿರಾವಡ್ದು ದಾಯವಂಡ ಮರ್ಕೂರುಡು ನನಂಕ್ ಆ ನಮ್ಮನದ ವ್ಯವಸ್ಥೆ ಇಜ್ಜಿ ಅಂಚಾತಿ ಆ ನಿನ್ನೊಟ್ಟಿಗೆ ಬರ್ಪೆ ನಿನ್ನ ಎಲಿಯ ಬೂಡು ಬರ್ಪೆ ನಮ್ಮ ಎಲಿಯ ಬೂಡು ಅನ್ನು ಮುಲ್ಪಡ್ದು 1.5 ಕಿಲೋಮೀಟರ್ ದೂರ ದೇವಸ್ಥಾನದ ಕೈತಲ್ಲಿ ಅಂಚ ಅವು ಆಂಡ ಆತನಗ ಮೂಲು ಎಂಕ್ಲೊಂಜಿ ಬುಕ್ಕೊಂಜಿ ಬೂಡು ಇತ್ತು ಅಲ್ಂಗಪ್ಪೆ ಬೂಡು ಬಂಡದು ಮೂಲೆ ಕೈತಲ್ಲ ಅವಳು ಎಂಕ್ಲವರೆ ಜನಾಣಿ ಮಡ ಮಾಡ್ತಾಯಾರು ನಿತ್ತೀರು ಆ ಜನಾಣಿ ಮಡ ಮಾಡ್ತಾಯಾರು ಆರೆ ಬುಡಿ ತೀರ್ವೊಂಡು ಜೋಕ್ಲಿಜ್ಜಾಣ ಆರೆಗೆ ಅಡಿಗೆ ಮಾಲ್ತು ಉಣಿಯರ್ಲ ಪುಜಿ ಪತ್ತುಜಿ ಅಂಚಂಚಾಣಗ ದಾನ ಮಾಡ್ಬಣೆ ಒಂಜಿ ಪೊದು ಆವಡತ್ತ ಅನ್ನದು ಪ್ರಾಯದ ಟೈಮ್ಲ ಆತನ ದಾನ ಮಾಲ್ತೇರು ಬಂಡ ಏರ ಒಂದು ಸಂಧಾನ ಮಾಲ್ತೇರು ಇಂಚ ಒಂಜಿ ಪರಕೋಲಿ ಜೇವುಂಡು ಅಲ್ಪಡ್ದು ನಮ್ಮ ಮಜ್ಮಾಲ್ದು ಕೊಂಡ್ರು ಕಾಣ ಕೊಣತಾನಾಗ ಈ ಜಾವಕ್ಕೆ ಮಜ್ಮಾಲ್ ಪಿದಾಡ್ನಾಗ ಮಜ್ಮಾಲೇನ ಆಗ್ಲಿ ಪೂರ ಕುಟುಂಬದಾಗ್ಲಿ ಪೂರ ಬಾರಿ ಶೋಕುಡು ಆಂಡ ಲಿತೋಂದು ಬಣ್ಣಗ ರಾತ್ರಿ ಸ್ವಪ್ನಟು ದೆಯ್ಯಕ್ಕೆ ಎಂಡು ಅರೆರ ಜಾವಕ್ಕೆ ಮಜ್ಮಾಲೆ ಈತ ಪೋಂದುಲ್ಲನೆ ನನ ದುಂಬುಗೆನ್ನ ಒತ್ತೆ ಕೋಂತ್ರಿ ಪುಂಡಿ ಮುದ್ರೆ ಏರ್ ಜನ ಐಕೆ ಜಾವಕ್ಕೆ ಮಜ್ಮಾಲ್ ಪಂಡೇರು ದೆಯ್ಯೋನೆ ಏನು ಪೋಂತುಲ್ಲೆತ್ತ ಏನು ಪೋನಗ ಏನು ಮೂಡಾಯಿ ಬಾಕಿಲ್ದು ಮಜ್ಮಲಾತ್ ಪೋನಗ ಈ ಬಡಕಾಯಿ ಬಾಕಿಲ್ತು ಎನ್ನ ಬೆರಿಸಾಯಾತ್ ಬಲ ನಿಕ್ಕವಳು ಕೊರ್ಪೆ ಅಂಚ ಬತ್ತೆರೆ ಅಲ್ಲಿ ಪಡೆದು 1 ಕಿಲೋಮೀಟರ್ ನಾಡಿ ಅಲ್ಗಪ್ಪೆ ಬಿಡು ಬತ್ತೆರು ಮಜ್ಮಾಂಡು ಪೂರಾಂಡು ಆತ ಬೆರೆಗೆ ಕಂಡ ನಡ ಪಂಡ್ರ ಧೈರ್ಯ ಅನ್ಮಣ ಇಜ್ಜಿ ದಾಯಂಡ ಒಂಜಿ ಪೋಡಿ ಅಂಚ ತಿಪ್ಪನಗ ಬೇರೆ ಗುಟ್ಟುಡು ಕೊಡದು ಹೋಗ್ನ ಬೆನ್ನು ಈ ಪುಂಡಿ ಮುದ್ರೆಲ್ಲ ಒತ್ತೆ ಕೊಲ್ತಿರ್ಲ ಐಕೆ ಕಾರಣ ಇಂಚಿನ ಕೊರ್ಪುನ ಒತ್ತುಂಡ ಒಂಜಿ ಕಡ್ಡೆ ನೀರ್ನು ಆ ಪೊರ್ತುಗಾಣ ಬೇರೆಗೆ ಪೂಜೆ ಮುಗಿತಿತ್ತು ಬೇರೆ ಒಣಸು ಕುಲ್ನಾಗ ಆ ಕಡ್ಡೆತ ನೀರಿಂದ ಬಂದಿತ್ತು ಕಡ್ಡೆ ಅಂದೇ ತೊಗೊಂಡು ಆತನಾಗ ಈ ಪುಂಡಿ ಮುದ್ರೆಲ್ಲ ಒತ್ತೆ ಕೋಲ್ತಿರಲ್ಲ ತುಂಬೊಂದು ಹೋಗ್ನ ಆತನ ಬೇರೆ ಪೀರ ಕಾತುಗುಲ್ಲೋಡು ಪೀರ ರಡ್ನೇ ಐತೆ ನಮ್ಮ ಸೆಕೆಂಡ್ ಪಾಡೊಂಜನ ಆ ಟೈಪ್ ಬೇರೆ ಕಾತುಗುಲ್ಲೋಡು ಅಂಚ ಬೇರೆ ಒಂಜಿನ ಡೌಟ್ ಬತ್ತನು ಜನಾಣಿ ಮಾಡ್ತಾ ಇರೋದು ಅಂಚ ಆತನಗ ಬೇರೆ ನಾನು ಛೇ ಅಂಬಾಲಿ ಎಪೋಲಂದು ದಾನ ಇಂಚ ಮನೆ ದುಂಬೆ ಕೊಂಡು ತೀಡ್ರ ಅಬ್ಜ ನೀರು ಇನಿದಾನೆ ಅತ್ತು ಎಪೋಲ ದಾನ ಇಂಚನ ಬೋಪನ ಇನ್ನು ಇಂಕ್ಲ ಇನ್ನು ನಿನ್ನ ಒಂಜಿ ಪರೀಕ್ಷೆ ಮಾಲ್ಪೋಡು ಪನ್ಪುಣ್ಯದ ಉದ್ದೇಶೋಡು ಅಂಚ ಆ ದೆಯ್ವ ಬತ್ತನೋ ಈ ಮಜ್ಬಾಲ್ನೊಟ್ಟಿಗೆ ಬತ್ತನೋ ಅವಳೊಂಜಿ ಪುಂಡಿಗಾಯ್ತ ಮರ ಇತ್ತಿನ ಅವಳೊಂದು ಕೆರೆ ಇತ್ತಿನ ಇನ್ನು ಪೂರ ಅವು ಬೇತ ಜನಕ್ಲಿ ಎಕ್ವೈರ್ ಆತು ದೆತೊಂದಿರಕ್ಲಿ ಅವಳು ಬತ್ತದು ಏನು 90 ರೂಪಾಯಿ ಜಾವಕ್ಕೆ ಮದ್ಮೇಲೆ ಈ ಆಡಿ ಬತ್ತದ ಹಿಂಗೆ ಕೊರಡು ಅನ್ನೋದು ಇಂಕ ಡೈಲಿ ಅವಂದು ಇತ್ತು ಪಂಡ ಈ ಪಂಜು ಬೇರೆ ಜೇವು ಕೊರೋ ಇತ್ತು ಕೊರ್ದು ಕೊನೆ ಕ್ಷಣೊಟ್ಟೆ ಇಂಚು ನಾನು ಅಣ್ಣ ಒಂದಿನ ಬೇರೆಲ್ಲ ಪರೀಕ್ಷೆ ಕೊಡು ನಾನು ಬೇರೆ ಜನಾಣಿ ಮಾಡ್ತಾ ಇರಿ ತೂಗೋಡು ಮಲ್ಲ ಎಪೋಲ ದಾನೆ ಇಂಕ ಒಂಜಿನೇ ಒಣಸು ಪಾಡ್ತಾರೆ ಅಡ್ಡೆ ಒಣಸು ದಾಯ ಪೋಪು ಜಾಲು ಮಲ್ಲ ಹಿಂಗೆ ಪಾಡ್ರ ಉಂಟು ಜಾಲು ಕಡ್ಡಾಡು ನೀರಿಜ್ಜು ಅನ್ನೋದು ಪೋಪಾಲು ಐಕ್ ದುಂಬೆ ಕೊಣತಿ ಇರೋಳಿ ಎತ್ತ ಅಂಚಾತ್ ಬೇರೆ ಒಂಜಿನ ಪರೀಕ್ಷೆ ಮಾಡ್ಕೊಡಾತು ಪೂಜೆ ಬರ ಮುಗಿತೇರು ಜಾವಕ್ಕೆ ಮದ್ನಾಲು ಬೇರೆ ಬಲಸ್ಸೇರು ಬಲಸ್ತಾನ ಬೇರೆ ಸೆರಂಗು ತಾಡಿಟ್ಟು ಒತ್ತೆ ಕೋಲ್ತಿರಿ ಪುಂಡಿ ಮುದ್ರೆ ಎಲ್ಲ ಈ ಕಡ್ಡೆ ಎಲ್ಲ ಮತ್ತೊಂದು ಪೋಯಿ ನೀರು ಕೊಂಡ್ರಪ್ನ ನೆಪ ಮಾತ್ರ ದೆಯ್ಯವು ಕೊರ್ರ ಅಂಚ ಅಂಚ ಏನು ಹೇಳ್ತಾವ್ರ ಬುಕ್ಕ ಆತ ನಮ್ಮ ಬೇರೆಲ್ಲ ಡೌಟ್ ಬತ್ತು ನಮ್ಮ ಬೇರೆ ಉಣ್ಣೆಲಜ್ಜಿರ್ ಬೇರೆ ಸೀದಾ ಪೂತಾಗ್ಲ ಅಪ್ಪ ಮಲ್ ಅಪ್ಪ ದುಮ್ಮದ ಕಾಲೋಡ ತಡಮ್ಮೆ ಆಡದು ಇತ್ತನು ನಿನ್ನ ಇಂತಿನ ಮರತ ನೆಟ್ಟು ತಡಮ್ಮೆ ಮಾಲ್ಪನೆ ಅಂದು ಇತ್ತನು ಮರಟ್ ಇತ್ತೆ ಗೇಟ್ ಅತ್ತ ಗೇಟ್ ಅಂಚಾತ್ ಆತನ ಪೂತು ತೂಣಗ ಜಾವಕ್ಕೆ ಮಜ್ಮಲ್ ಆ ಪಿಲಿ ಬೂತುಗು ಆವರಣ ಕೊರವಲೇರು ಒತ್ತೆ ಕೋಲ್ತಿರಿ ಪುಂಡಿ ಮುದ್ರಿಡು ಅವನಲ್ಲಿ ಆಕಾಶ ಮುಟ್ಟಲ್ಲ ಕಣ್ಗೆ
ಪಂಡ ಆ ಸಮಯ ಬೇರ್ಲ ತರಕುಜಲು ಬಿಚ್ಚಿಡತ್ತು ದರ್ಶನ ಬತ್ತನ ಟೂಲ್ಲೇರಿಗೆ ಈ ಭಟ್ರು ಭೂತ ಇನ್ನು ತಡಮೆ ತವಳು ತೀಯರು ತೂತಾತನ ಎಂಚಿನ ಒಂದು ಪಾತೆರ ಪಂಡೇರು ಮಂಡ ಅಯ್ಯೋ ಜಾವಕ್ಕೆ ಇಂಚಿನ ಒಂದು ವ್ಯವಸ್ಥೆ ನೀ ಮಾಲ್ಪು ಅಂದಿತ್ತಿನ ನಿನ್ನ ಕೈನಿ ಏನು ಪತುತ್ವೆ ಅಂದು ಪಂಡೀರು ಆತನಾಗ ಜಾವಕ್ಕೆ ಮದ್ನಲ್ಲಿ ಅವು ಕೇಂಡು ಒಂತ ದೂರ ಉಂಡು ದಿಂಜ ದೂರ ಅತ್ತು ಆತನ ದೆಯ್ಯೋಡ ಪಂಡೇರಿಗೆ ಇನಿಡ್ದು ಬುಕ್ಕ ಯಾನ ಇಲ್ಲಡಿ ಪುಗ್ಗುಂಡವು ತುಚ್ಚನದು ಉಂಟು ನಾನು ಇಂಕ ಜೀವನಡು ಬದುಕಿದ್ದಿ ಅಂಚಾತಿ ನನ್ನ ಮೂಲ ಕಲ್ಲು ಮಾಲ್ಪಲ ಐಕ್ ದೈವ ಕೇಂಡು ಎಂಚಿನ ಅಂಡ ನಿನ್ನ ಕಲ್ಲು ಮಾಲ್ತಾನೆ ಎಂಕನೇ ಏರಿನ ಕೇಂಡು ಐಕ್ ಅನ್ಪೇರೆ ನಂಗೆ ಕೊಂಚ ಕಲ್ಲಾಡಕದ ಇತ್ತೆ ಒಬ್ಬರ ಮಾಜಿದ್ಗೂ ಹೋತನ ಆ ಜಾಗೆ ಬಾಕಿದ ಮರದ ಆ ಕೋಡಿ ನಾಲ್ ಮುಡಿ ಕಂಡದ ಕೋಟೊಂಜಿ ಕಲ್ತ ಮರ ಇತ್ತಂಡು ಅಲ್ಪ ಅವರ ಮಾಜಿದ್ಗೂ ಹೋತನು ಆತನಗ ಮೂಲ ನಮ್ಮಂದುವೆ ಚಾವಟ್ಟು ಬಾರ್ ಇಡ್ತೋ ಇತ್ತರಿಗೆ ಬಾರ್ ಈ ಚಾವಡೆ ಅಪ್ಪಗ ಮುಳಿತಂದು ಅಂಚ ಏನು ಹಿಡ್ತಾರ ಹಿಡ್ದಕ್ಕ ದಿಯ್ಯೋಡ ಪಂಡೇರಿಗೆ ಇಂದ ಯಾನೆಂಚಲ ನನ್ನ ಕಲ್ ಮಾಲ್ತ ಬಿಡ್ಲ ಆಂಡ ಎನ್ನ ಜೀವನಡು ಈಯೇ ಪೋಲಂದು ಆಯರ ಬಲ್ಲಿ ಎಂಚನ ನಿಕ್ಕಿ ಜೀವನಡು ಬದುಕಬಹುದು ಬದುಕುವಣ್ಣ ಅಂಚತ್ತು ದೆಯ್ಯೋ ಬದುಕಿದ ಅಂತಂದ್ರೆ ಅಂಚಾತ ನಿಕ್ಕಿ ಅಳಿದ್ಯ ಅಂದ್ರೆ ಅಂಚನ ಒಂದು ಸಂತಾನ ಸೊರಕ್ಕೆ ಮಂಜ ಕೊಟ್ಟೆ ಅನ್ಮಣ ಸೊರಕ್ಕೆ ಅನ್ನೋ ಅನ್ಮಣ ಉಂಡು ಆಡೆ ಇನ್ನನ್ನು ಕಲ್ಲಾಡಕತ್ತು ಜಪೆ ಆಡೆ ಪತ್ತು ನೆಲ ಊರಲ್ಲ ಅಂತ ಅಂಚ ಬತ್ತನ ದೆಯ್ಯ ಮೂಲ ಬಣ್ಣಗೆ ಮೂಲ ಅಪಾತ ಕಾಲೋಡು SC ST ಪುರ ಅಪಾಪುರ ಇತ್ತೆತ್ತ ಅಪಾಪುರ ಬಾರಿ ಇಡ್ತೋ ಇತ್ತಿರಿಗೆ ಅಂಚ ಬತ್ತು ಪೊಗ್ಗುದು ಅಂಚ ಐಡ್ದು ಬುಕ್ಕೊಂಡು ಹಿರಿಯಾಗ್ಲು ಮಾಲ್ತನೆ ನಮ್ಮ ಮಾಲ್ತನ ಅಂಚನ ಕೊಟ್ಟೆ ಹತ್ತುಂಡು ಅಂಚ ನೆಕ್ ಇನಿಲ ಚಾವಡಿಯಿಂದ ಬಂತು ನೆಕ್ ಇಲ್ಲ ಮಂಜ ಕೊಟ್ಟ್ಯ ಅನ್ನೋ ಪಿಲಿ ಬೂತದ ಸಾಧಾರಣ ಎನ್ನಂದ 400 ವರ್ಷ ಇತಿಹಾಸ ನೆಕ್ಲ 300ರಿಂದ ಒಂದು ತೆಂಕ್ಲೆ ಆತ್ಮಲ್ಲ 300ರಿಂದ 400 ವರ್ಷ ಇತಿಹಾಸ ಅಪ್ಪ ಬಳ್ಳಾಳ್ರ ಕಾಲೋಡವು ಎಂಕಲ್ನ ಕಾಲೋಡು ಬತ್ತನವತ್ತು ಬಂಟ ಸಮಾಜದ ಕಾಲೋಡು ಬತ್ತನವು ಬಳ್ಳಾಳ್ರಂಗ್ಲ ಜೈನ ಬಳ್ಳಾಳ್ರ ಇರ್ತಾರ್ತ ಅಕ್ಕಲ್ನ ಕಾಲೋಡು ಬತ್ತನಂಚನ ವ್ಯವಸ್ಥೆ ಅಂಚಾತ್ ಬುಕ್ಕೊಂದು ವಿಶೇಷತೆ ಬಂಡ ನಮ್ಮ ಇನಿಲ ಗುರ್ತೋಡು ರಡ್ ಸತ್ಯ ಇನ್ನು ಮಾಲ್ತದು ಹೈಯೆಸ್ಟ್ ನೆಟ್ ಮಲ್ಪ ಕೆಲವು ದಿಕ್ಕಟ್ಟು 500 ವರ್ಷೋಡು ರಡ್ ಸತ್ತಿ ಮಲ್ಪ ಪಂಡ ದೆಯ್ಯೋಡವ್ರ ಪಂಡ ಎಂಕ್ಲ ಸಂಭ್ರಮಡು ಮಲ್ಪ ಒಂದು ಸತ್ತಿಂದ ಈಗ ದೆಯ್ಯೋ ಅಂಡೆ ಎಂಕ್ ನಿಗ್ಲ ಸಂಭ್ರಮ ಊರ వచ్చి ಎನ್ನ ಕಟ್ಟುಗಟ್ಲೆ ನಿಗ್ಲೇಪ ಮಾಲ್ತು ಕೊರಿಯಾರ ಆತ ಎಂಕ್ ಜೀವನೋಡು ಯಾರು ನಿಗಲ್ನ ಕುಟುಂಬದಾಗ್ಲಿ ಅಂದು ಅಂಚಾತ ನಮ್ಮ ಪಿಲಿಭೂತ ಏನಿಲ್ಲ ಅಂತಾನೆ ದುಂಬುಲ ಅಂತಾನೆ ಉಂಟು ದಯಂಡ ಇನಿ ಮುಟ್ಲ ಈಗ ನೇಮ ಇಜ್ಜಂತೆ ಆಯ್ನ ದಿನ ಅಂಚನ ಅನ್ಮಣೋ ಇಜ್ಜಂಡ ಫ್ರೆಂಡ್ಸ್ ಪಿಲಿಭೂತ ಎಂಚ ಬತ್ತಿನಿ ಒಲ್ತು ಬತ್ತಿನಿಂದ ಬೇರೆ ಇತಿಹಾಸ ಮದ ತೆರಿಯರತ ಇದ್ದ ನಮ್ಮ ಕೇನ್ಕ ಬೇರೆ ಪಂಡೆರು ವರ್ಷ ರಡ್ಡು ಸರ್ತಿ ಭೂತ ಆಪುನುಂದು ಏಪ ಆಪು ಒಂಜಿ ಸರ್ತಿ ಅಂಚನ ಪಂಡ ಪರ್ಬು ದುಂಬ ಎಂಕ್ಲೆ ಆవుಡು ಪಂಡ ಪರ್ಬು ದುಂಬ ಆవుಡು ಐಟ್ ಒಂಜಿ ಮೂಜಿ ನಾಲ್ ಬೂತೋಲು ಬೇತೆಲ ಪರಿವಾರ ದೆಯ್ಯೋಲು ಒಣದೊಲ್ಲ ಐನ ಮಲ್ಪ ಪುಲ್ಯಕೆಲ್ಗೆ ನೆಕ್ಸ್ಟ್ ಎಂಜನ ಕಾಲಾದೀತ ಬೂತೊಂದು ಐಟ್ ಎಂಜನ ಪಂಡ ನಮ್ಮ ಒಂಜಿ ಗುರು ಹಿರಿಯಾಗ್ಲಿ ಇಬ್ಬರ ಬಲಸುನಂಚಿನ ಒಂಜಿ ಕಾರ್ಯಕ್ರಮ ಉಂಡು ಕುಳಿಕ್ಲಿ ಬಲಸುನ ಕಾರ್ನಾರಿ ಬಲಸುನ ಮೂರ್ಲಿ ಬಲಸುನ ಪಂಡ ನಮ್ಮ ಹಿರಿಯಾಗ್ಲೇನೋ ನೆನಪಿನ ದಿನ ಅವಳ ಎಂಕ್ಲೆ ನಂಕ್ ಪತ್ತನಾಜೆ ದುಂಬ ಆవుಡು ಪತ್ತನಾಜೆ ದುಂಬ ಆవుಡು ಬುಕ್ಕ ನೆತ್ತ ಭೂತ ಎಂಜನ ಪಂಡ ಎಂಕ್ಲ ಪುದ್ವಾರ್ದ ಭೂತ ಪರ್ಬು ದುಂಬ ಆవుಡು ಪರ್ಬು ದುಂಬ ಆತು ಪರ್ಬ ಸಂಬೆಲ ಮಲ್ಪೋಡು ಪರ್ಬ ಸಂಬೆಲ ಅನ್ನೊಂಜುಂಡು ಮೂಲು ಇತ್ತಿನ ಕೆಲವು ಜಾಗಿಲಡು ಅಂಚಾತ ಇನಿಲ ನಮ್ಮ ಜೀವನಡು ಆ ಸಂಸ್ಕೃತಿನ ಮುರ್ತಿಜ ಅಂಚ ಇತ ಪಂಡರದ ಇತಿಹಾಸ ಮಾತ ಫ್ರೆಂಡ್ಸ್ ಸೊರಕೆ ತರವಾಡು ವರ್ಷಗೂ ರಡ್ಡು ಸರಿ ನೇಮ ಆಪುಂಡು ಏಪ ಪಂಡ ದಿವಾಲಿದ ಪನಗ ಒಂಜಿ ನವಂಬರ್ ಇಜ್ಜಂಡ ಅಕ್ಟೋಬರ್ಗೆ ಬರ್ಪುಂಡು ಬುಕ್ಕ ಮೇ ಟೈಮ್ಗು ಈ ತಿಂಗೋಲೆ ಮುರನ್ ಪಿಲಿಭೂತ ಆತುಂಡು ಆಯ್ತು ಒಲಾಯ್ಪೋದು ವೀಡಿಯೋ ಮತ್ತೆ ಮನ್ಪೆರೆಜ್ಜಿ ಬುಕ್ಕ ನಿಗ ಪ್ಲೀಸ್ ಲೈಕ್ ಶೇರ್ ಕಮೆಂಟ್ಲ ಕೊರ್ಲೆ ಬುಕ್ಕ ಇತಿಹಾಸ ಪಂಡರತ ಅಜ್ಜ ರಾಜಶೇಖರ ಅವ್ರಿಗೊಂದು ಧನ್ಯವಾದ ನೊಂದಿ ಪನ್ಕ ರೈಟ್ ತಿಕ್ಕುಗ ನನ್ನ ನೆಕ್ಸ್ಟ್ ವಿಡಿಯೋ ಬಾಯ್.